ಹಾಯ್ ಫ್ರೆಂಡ್ಸ್, ನಿಕುಲ್ ಮಾತ ಇಲ್ಲದ ಕಜಾವು ದಕ್ವಾರ ಬೊಕ್ಕ ಬಾಲಿವುಡ್ ದ ಫಿಲ್ಮ್ಸ್ ಮಾತ ಎಂಚಿನೆಕ್ಕು ತೂಪರ್ ಗೊತ್ತಡತ ದಾದಂದು ಫ್ರೆಂಡ್ಸ್ ನಮ್ಮ ಒಟ್ಟುಗು ಸೀರಿಯಲ್ ಕಿಸರ್ ಇಮ್ರಾನ್ ಹಸ್ಮಿ ಉಲ್ಲಿರ್ ಇಮ್ರಾನ್ ಹಸ್ಮೆರ ಎಂಚೊಲ್ಲಾರ ಉಸಾರುಲ್ಲಾರತ್ತ ಐ ಲವ್ ಯು ಉಸಾರುಲ್ಲಾರ ಇಮ್ರಾನ್ ಹಸ್ಮೆರ ಈರ್ ಬಾಲಿವುಡ್ ಆಂಟಿ ನಕ್ಲೆಗ್ ಮುತ್ತು ಕೊರ್ಪುನ ಬುಡ್ದು ಬೇತೆದಾಲ ತುರ್ತು ಕೆಲಸ ಮಾಡ್ದಾರ ಅಕ್ಲೆಗೆ ರಡ್ಡೆಡ್ದು ಜಾಸ್ತಿ ಬಾಲೆ ಮಲ್ತು ಕೊಡ್ತಾರೆ ಅವು ಮತ್ತ ಮುಲ್ಪ ಪಾತೇರಿಯರೆ ಬಲ್ಲಿ ಅಷ್ಟ್ಮೇರೆ ಒಂದು ಈರ್ನ ಫಿಲ್ಮ್ ಅಂದ್ ಏನದಾರ ಈರ್ನ ಫಿಲ್ಮ್ ಹತ್ತುದು ಒಂದು ಒಂಜಿ ಫ್ಯಾಮಿಲಿ ತೂಪಿನ ಕಾರ್ಯಕ್ರಮ ಸಾರಿ ಅಯ್ಯಯ್ಯೋ ಹಸ್ಮೇರೆ ಎಂಚಿನ ಪಂಡರ್ ಯಾನು ದಾದ ಕೇಣಿ ಗೊತ್ತುಂದೆ ಈರ್ನ ದಾಲ ಸಾಧನೆ ಉಂಡ ಅಂದು ಕೇಣಿ ಹಸ್ಮೇರೆ ಈರ್ನ ದಾಲ ಸಾಧನೆ ಓ ಹಸ್ಮೇರೆ ಒಲ್ಲಾರ ಓ ಲೆತ್ತರ ದಾಲ ಇಜ್ಜಿ ಬುಡ್ಲೆ ಹಸ್ಮೇರೆ ಯಾನಿರೇನು ಮುರಾಣಿ ಪಿವಿಎಸ್ ಹಾ ಪನ್ ಹಾ ಹೆಲೋ ದಾದಂಡ್ ಪನ್ಯ ಪನ್ ದಾದಂಡ್ ಅಂದು ಆ ಎನ್ನ ಎದುರು ಅಂದೊಂದು ಕುಲೊಂದೆ ಹಂಗ್ಯ ಯಾನಾಯ್ತ ತಿರ್ತದಿತ್ತ ಎಂಚಿನ ಬಾಂಬ ಅಯ್ಯಯ್ಯೋ ಕರ್ತಾರ ಬತ್ತ ಎತ್ತೇನೆ ಬತ್ತ ಈನ ಹಸ್ಮೇರೆ ದಾದ ಸುರೋತ್ ಕಲ್ಲಡಿಜ್ಜ ಅಂದು ಸ್ವಲ್ಪ ಪಿದೈದ ಕುಲು ಮಾತ ಬತ್ತದ ಕರ್ತೇರ್ಗೆ ಏರಿಗ್ ಡೈರೆಕ್ಟರ್ಗ ಅತ್ ಪ್ರೊಡ್ಯೂಸರ್ಗ ಕರ್ತಿನ ಅಕ್ಲೆ ನತ್ಯ ಬೊಕ ಅಲ್ಪ ಮರ ಕರ್ತೇರ್ಗೆ ಮರ ಕಟ್ತಿನ ಅವೇ ಮರ ತಡಿಟ್ಟು ಯಾನೆನ್ನ ಅಮ್ಮೇರ್ನ ಸೈಕಲ್ ಉಂಟಾದಿತ್ತೆ ಸೈಕಲ್ ಪುಡಿ ಅಂಡ ಅಂದ್